ನಾನು ಈ ಎಣ್ಣೆ ಪಾಡ್ನು ದೀತ್ಯ ಹೇರ್ ಆಯಿಲ್ ಸೊ ನಿತ್ತೇನು ವಿಡಿಯೋ ಸೊ ಗಾಯ್ಸ್ ವೇ ಪಂಡೆ ತೆಲಿ ಕಂಜಿ ನೋಡೊಂದು ಸೊ ಯಾನು ಹೋಮ್ ಟೂರ್ಡ್ ಪಾರ್ದೆ ಅಂಚನೆ ಪ್ರೆಗ್ನೆನ್ಸಿ ಲೈಫ್ ರುಟೀನ್ ಡಾತ್ ಮಲ್ಲದಾಲೆಜ್ಜಿ ನಮ್ಮಡೆ ಸಾಧ್ಯ ಉಂಡು ಆತ ಅಂಚ ಬದುಕುನೊಂದು ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಸೊ ಇನ್ನಿತ ವ್ಲಾಗ್ ಇನ್ನು ಪ್ರೆಗ್ನೆನ್ಸಿ ಡೇ ಲೈಫ್ ರುಟೀನ್ ವಿಡಿಯೋ ಮನ್ಪುವೆನು ಅಂಚ ಏರ್ ಪುರ ಎನ್ನ ವಿಡಿಯೋಸ್ ತೂವೊಂದುಲ್ಲರ ಸಬ್ಸ್ಕ್ರೈಬ್ ಮಂದು ಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸೊ ನಮ್ಮ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ಫಸ್ಟ್ಗೆ ತಿಂಡಿ ಆತ ಚೆನ್ನ ತಿಂಡಿದಾದಮ್ಮ ಇರ್ನಾಂಡ ಇಲ್ಲಿ ಇಂದ ಕಸಿ ಚಾವರ್ನಿ ಏಂಚನ ತಿಂಡಿ ಇಡ್ಲಿ ಉಂಡು ಇಡ್ಲಿಗೆ ಮಿಂದ ಸೊ ತಿಂಡಿ ತಿಂದಾಯ್ಬೇಕು ಒಂಜಿ ಟ್ಯಾಬ್ಲೆಟ್ ತೊಂಡ್ರೆಂಡು ಸೊ ನಂಚೇನು ಪನ್ನೊಂದು ಪೋಪೆ ವೀಡಿಯೋಡು ಸೊ ಇನ್ನು ಚಾ ಪರ್ದಾಂಡು ತಿಂಡಿ ತಿಂದಾಂಡಿತ್ತೆ ಗುಂಟರ್ದರೆಂಡು ಫಸ್ಟಿಗೆ ಏನೇನು ಸರ್ಪುಗು ಪಾರ್ದೀಪು ಆ್ಯಂಡ್ ಅವಳ ಬೇಲೆ ಮೇಲೆ ಬಂದಾಗ ಅವು ಈಸಿ ಆಗಿ ನಡ್ತಾರೆ ಅಂದು ಮಸ್ದಾಲಜ್ಜಂಗಿ ಅಮ್ಮನ ಪಪ್ಪನ ಪಕ್ಕ ಎನ್ನ ಅಂಚನೆ ಬೇಗ ಚಾ ಸರಪುಡು ಪಾರ್ದದ್ದು ಬೇಗ ಅರ್ಧ ನಮ್ಮಳು ಚಿನ್ನ ತುಂಬ ಬರ್ತು ಬೊಕ್ಕ ಮಸ್ತ್ ದೊಂಬ ಬರ್ತು ಬೊಕ್ಕ ಅರ್ಧರ್ರೆ ಬೇಗ ಅರ್ಧನು ಎರಡು ತುಂಬು ಇಲ್ಲ ಅಡಿಪುನು ಐ ಪಕ್ಕ ಬತ್ತಾರ್ತು ರಾಯಿಸ್ತುಲೆ ಎಂದು ಹೊಸ ಮೈಪು ಪಕ್ಕಡೆ ಕಾಸು ಕೊಡ್ಪು ಕಂತದ ಒಂದು ದಿನ ಅಟ್ಟು ಪೂರ ತಾಳ್ದು ಸೊ ಗಾಯಸ್ ಇನ್ನು ಬೇಲಿ ಪುರ ಅಂಡು ನನ್ನ ತಲೆಗೆ ಎಣ್ಣೆ ಪಾಡೋಡು ನೆತ್ತಿಗೆ ಎಣ್ಣೆ ಪಾಡೋಡು ದಿನೋಲವೇ ತಲೆ ಸಂಪಾಯರೆ ಸಂಪಿಪ್ಪೊಡು ಒಂದು ಎಣ್ಣೆ ಪಾಡ್ಬೇರೆ ತಲೆಗೆ ಸೊ ನಾನು ಈ ಎಣ್ಣೆ ಪಾಡ್ನು ದೀತ್ಯ ಹೇರ್ ಆಯಿಲ್ ಸೊ ನಿತ್ತೇನು ವಿಡಿಯೋ ಪಾಡ್ದೆ ಈ ಎಣ್ಣೆ ಇಲ್ಲಲೆ ಮನ್ಪುನ 15 ವರ್ಷದೊಕ್ಕ ಮಂತೊಂದುಲ್ಲೇರು ಸೊ ನಿತ್ತೇನು ವಿಡಿಯೋ ಪಾಡ್ದೆ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಆಯ್ತಾ ಲಿಂಕ್ ಸೊ ಮಾತೆರ್ಲ ತುಲೆ ಬಡಿತಿಂದ ಆರ್ಡರ್ ಕೊರ್ಲೆ ಗಾಯ್ಸ್ ಇದು 200 ml 200 ml ಸೊ ನಮ್ಮ ಎಣ್ಣೆ ಪಾಡ್ಗ ಸೊ ಗಾಯ್ಸ್ ಎನ್ನ ಚಲೋ ತುಲೆ ಗುಂಗುರು ಬಾಜಿ ಸೊ ಮಸ್ತ್ ಜನಕ್ಕೆ ಏನು ಬೇರೆ ಗುಂಗುರು ಮನ್ಪಾದ್ನ ಅಂದು ಎಂಕ್ ಇಷ್ಟ ಹೆಚ್ಚಿಂದು ಖುಷಿ ಪುಟ್ನಾನೆ ಅಂಚೆನೆ ಗುಂಗುರು ದಪ್ಪ ಎತ್ತು ನಾವು ಕಟ್ ಮಾಡ್ತದೆ ಪೂರ ಪೋಪು ಬಾರಿ ಪುರ್ಲತ್ತ ಒಂದು ಸಹ ಎಣ್ಣೆ ಎಂದು ಟ್ಯಾಂಡ್ರಫ್ ಕಾಪುಂಡು ಬೊಕ್ಕ ಕುಜಲ್ ತಾಳ್ನೆ ಎಕ್ಕ ಬೊಕ್ಕ ಕಪ್ಪಾಪು ಕುಜಲ್ ಪಾಡುಂಡ నేను ಏನು ಪಾಡು ಉಂಟು ಜಾಗ ಪಗ ಇಂಕ ಕುರ್ಸುತ್ಲೆ ಹೆಚ್ಚು ಪಾಡ ಗುಂಗುರು ಸೊ ಎಣ್ಣೆ ಪಾಡಿ ಬೊಕ್ಕ ಮನಸ್ ಮನ್ಪೊಡು ದುಂಬು ಮುಲು ಗ್ಯಾಸ್ಡ್ ದಿಯೋ ಅಂತೀರ ಮನಸ್ ಇತ್ತೆ ದಿಕ್ಕೆಳ್ಳು ಮಾಹಿತೆ ದಿಕ್ಕೆಳ್ಳು ದೀಪುನು ದಾಯಬಂಡ ತೆಲಿ ಪರೋಡು ಉಂಡು ಯಾನು ತೆಲಿ ಮನಸ್ ಮನ್ಪೊಡು ದಿಕ್ಕೆಳ್ಳಿತ್ತೆ ನುಪ್ಪು ದಿಪ್ಪು ನಂಚ ನುಪ್ಪು ನೋಡು ಗಂಜಿ ಮನಸ್ ಗಂಜಿ ಊಟ ಯಾವುದು ಶ್ಯಾಂಪುಲ್ಲ ಯಾವುದು ಸಾಬುಲ್ಲ ಸೊ ಕಾಯ್ಸ್ ಎನ್ನ ಕುಜಲ್ ಬರ್ಚಾರೆ ಮುಂದುವೇ ಬರ್ಚನೆ ಬರ್ಚಿನ ಗುಂಗು ನೆಟ್ಟು ತಾಲು ಜತ
ಆಮೇಲೆ ಹಬ್ಬ ಕಥೆ ಅಲ್ಚ ಸೊ ಕುಜಲ್ ಕಟ್ಟದಾಂಡ್ ಗಾಯ್ಸ್ ನಾನು ಇರೇ ಮಾತ್ರ ಕೊರಂಡತಾ ನಾನು ಅದನ್ನೊಂಚು ಕುಜಲ್ ಕಟ್ಟರೆಂದು ಇದು ಮರ ಕುಜಲ್ ಕಟ್ಟಿ ಒಕ್ಕ ಶೋಕ್ ತೋಷು ಮರ ಆತಿಶ್ ನೆಂಚಿನ ಉಲಾಯ್ ಪಡು ಚಂಡಿ ಚಂದಿ ಕೊಡ್ತಾರೆ ತಾರೇಕು ಮೀದು ಕುಜಲ್ చెప్పినదా गाइस मेरे ना कुजल कट मनती तो स्टाइल तो चला तो इंचन रहेगा आई दे प्लेगे तुले गाइस ಸೊ ಗಾಯ್ಸ್ ಅವೇ ಪಂಡೆನ ತೆಲಿ ಕಂಜಿ ನೋಡೊಂದು ಸೊ ಯಾನು ಹೋಮ್ ಟೂರ್ ಬಾರ್ದೆ ಮಿನಿ ಹೋಮ್ ಟೂರ್ ಅವಯ್ಯ ನಾನೊಂಚು ಫುಲ್ ಹೋಮ್ ಟೂರ್ ಮಾತೆರ್ಲ ಇಪ್ಪುನಾಗ ಮನ್ಪುವೆನ್ ಸೊ ಗಾಯ್ಸ್ ಇಂದು ನಾ ಮುಂಬುದು ಅಡಿಗಿರೋಮು ತಿಳಿ ಕಂಜಿ ಸೊ ಗಾಯಸ್ ಗಂಜಿ ಬನಸ್ ಮಂತೇನು ಮತ್ತು ಅಲ್ಪ ಅಲ್ಪ ನಿಲ್ಲೆ ವಾಕಿಂಗ್ ಪೋಪುನು ದುಂಬು ಪೋಂತೇನು ಅವಲಿಪ್ಪನಾಗ ರೋಡ್ ಸೈಡ್ ಪಂಡ ಅಲ್ಪನೆ ವಾಕಿಂಗ್ ಪೋನಿತ್ತೆ ಮೂಲು ಮಿತ್ತು ಪೋಪುಜೆ ನಂಚ ಇಲ್ಲದುಲ್ಲ ವಾಕಿಂಗ್ ಮನ್ಪು ನೆಕ್ಸ್ಟ್ ನಾ ಫ್ರೂಟ್ಸ್ ತಿನ್ನೋಡು ಒಂದು ಕಿವಿ ಇದು ಆಮೇಲೆ ನೋಡು ಬೊಕ್ಕ ದಾಳಿಂಬೆ ಇಟ್ಟಿಸಿ ಸೊ ಒಂದು ಆಯ್ ಬೊಕ್ಕ ಎಂಕ್ ಎಡಿಟಿಂಗ್ ಮಾಡ್ಬೋದು ಇನಿ ವೀಡಿಯೋಸ್ ಅಪ್ಲೋಡ್ ಮಾಡ್ಬೋದು ಅಂಡ ಒಂದು ಮಧ್ಯಾಹ್ನ ಆನಾಗ ಎಡಿಟ್ ಮಾಡ್ದು ತಮ್ಮನೇಲಿ ಮಾಡ್ದು ದೀಪೆ ಬೊಕ್ಕ ಬೈಯಾಗ ಅಪ್ಲೋಡ್ ಮಾಡ್ಬೋದು ರಾಣಿ ಪಪ್ಪಳ ಕೊದ್ದಿತ್ತೆ 17 ನಿಮಿಷದ ವೀಡಿಯೋದ ಗಾಯ್ಸ್ ವನಸಾಂಡಿಂಕ್ಲ ವನಸಾದ ಅಮ್ಮಜಿ ಇದೇರು ಸೊ ಏನು చెప్పారా పప్పుజీ ఓరోరా నిద్ర మత్తున్న చెప్పా సుస్తాండ ఇచ్చిండ చెప్పుజీ తాండ ఇచ్చినని రాత్రి నిద్ర ఏర్పుజీ బంగా నిద్ర ఏర్పుండు మధ్యాహ్నం ఇచ్చిన నుంచి చెప్తుండ ರಾತ್ರಿ ನಿದ್ರೆನೇ ಬರ್ಪುಜಿ ಬೊಕ್ಕ ನಿದ್ರೆ ಆಯ್ಚಿಂದ ತರಶಿರ್ತಾವು ಒಂದು ಮೂಡ್ ಆಫ್ ಪುರ ಸೈಕ್ಯಾನ ಅಗೇಳ್ದು చెప్పారు ಬಪ್ಪುಜಿ ಸುಸ್ತಾದಿತ್ತನ ಮಾತ್ರ చెప్పు ಸೊ ನನ್ನ ಚಾದಿ ಒಡು ಅಂಚನೆ ಪ್ರೆಗ್ನೆನ್ಸಿ ಲೈಫ್ ರುಟೀನ್ ಡಾತ್ ಮಲ್ಲದಾಲೆಜ್ಜಿ ನಮ್ಮಡೆ ಸಾಧ್ಯ ಉಂಡು ಆತ ಅಂಚ ಬದುಕುನೊಂದು ಈ ಫಿಲ್ಮ್ ದಕ್ಲೇಕ ವಿನಂದೇನು ತಿನ್ನೊಂದು ಕುಲ್ನಾತ್ ಪುರ್ಸೊತ್ಲೆಜ್ ಬೊಕ್ಕ ಮಾತು ಮಲ್ಲ ಕುಲ್ಲಾತ್ ಸೊ ಏನೊಂಡು ಐನ್ ತಿನ್ಪುನು ಸೊ ಎಲ್ಲೆಲ್ಲ ಇಂಕ ವಿಡಿಯೋ ಮನ್ಪರೆಂಡು ಎಲ್ಲೇ ಒಂಜಿ ಸ್ಕ್ಯಾನಿಂಗ್ ಪಾಯರೆಂಡು ಸೊ ಗಾಯ್ಸ್ ಫೈನಲಿ ಡನ್ ಇಂಕು ಚಾ ಪರ್ಪ ಸೊ ಗಾಯ್ಸ್ ಇನ್ನಿತ ವ್ಲಾಗ್ ನೆನ್ಮಂತೊಂದುಲ್ಲೆ ಸೊ ನಮ್ಮ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಎಲ್ಲೊಂಚು ವ್ಲಾಗ್ ಮನ್ಪರೆಂಡು ಹಾಸ್ಪಿಟಲ್ ಪಾಯರೆಂಡು ಸೊ ನಮ್ಮ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಥ್ಯಾಂಕ್ ಯು ಬಾಯ್.